ಪರಮಾತ್ಮ ತೆಗೆದ ತಂಗಡಿ ಮಹಾರಾಜ
ನೂಲು ಪಾಲು ಸಪ್ತಕರಮಾಗನೆ ನಮ್ಮ ಇಂಚಿತ್ತಿನ ಕುಟುಂಬದ ತನ್ನ ಮಧ್ಯರು ದೈವರಾಜ ಕಲ್ಪುರದ ಪ್ರಾರ್ಥನೆ ಪ್ರಥಮೊಡೆ ಜಲತೂತ ನಿಲಯನ ಚಿತ್ತಾದಿಮಾಜ ಅರ್ಧನಾರೀಶ್ವರ ದೇವರನ್ನ ಅಷ್ಟಪಾಡಲು ತರೆಕೊಡೊಂದು ಸ್ಥಳನಾಗ ಬ್ರಹ್ಮನ ಚಿಕ್ಕ ತರಿಪ ಒಂದು ಬೆರಿಂಜಮಾರ ಸತ್ಯ ರಾಜಗುಣಮಂತ್ರಾಯನ ನೆರ್ಪುಣದು ಮುದಿ ಒಂದು ಬ್ರಹ್ಮನ ಪೈದರನ್ನು ಸುರಿಯೋಗು ತರೆಕೊಡೊಂದು ದೈವರಾಜ ಕಲ್ಪುರದ ಪ್ರಾರ್ಥನೆ ಅಚ್ಚವೆಲ ಕುಲ ನಿನ್ನ ಈ ಗುಂಡಿ ಸಂಸ್ಥಾನ ಅಮ್ಮೆಯರು ಚೆಂಡು ದಂಡ ಶಂಭುನಾರಾಯಣ ಅಚ್ಚವೇ ಅಪ್ಪೆ ನೀಲಮ್ಮಚ್ಚವೆ ದಿನ ಪುಣ್ಯ ಕಮಂಡರಾಡು ಜನ ನೋಡ್ತಂಡ ಎಲ್ಲಿ ಪೋದು ಮಲ್ಲೆ ಅದು ಪ್ರಾಯ ಆದಿ ಕೈನಾಗ ಗೊಬ್ಬದ ಕಲಕ್ಕೆ ಪೋಪಿನ ಚಿತ್ತ ಪೊರ್ತುಗು ಅಮ್ಮೆದಾಂತಿ ಮಗೆ ಪನ್ನ ತುಷ್ಟವಾಯಿನ ಪಾತ್ರನ ಕೆರೊಂದು ಅಪ್ಪೆನ ರಣಕಂಬದ ಮೊದಲ ಧರ್ಮ ಶೋಧನೆ ಅಪ್ಪಿನ ಕಾಲ ಅಮ್ಮೆರ ಶ್ರವಣ ಬೆಳಗಳು ಗೊಮ್ಮಡನ ಬೇಳೆನ ಪೋತಿರ ಪನ್ಪುಣ ಚಿತ್ತ ಸುದ್ದಿನ ತೆರೆಯೊಂದು ಅಮ್ಮೆರನ ಬೇಲೆ ತೂಡು ಬಣ್ಣದ ಅಮ್ಮೆರನ ಬೇಲೆ ತೂದು ಅಮ್ಮೆರನ ಬೇಲೆನ ಹೊನೆ ಬಣ್ಣದ ಅಮ್ಮೆರನ ಕೈಟೆ ಹನನ ಮಲ್ಪಾದ ಅಮ್ಮೆರನ ಕೆರನ ಮಗೆ ಬೇಲೆದ ಬಿಡಿಸೆ ಪನ್ನ ಚಿತ್ತ ಪುಗರಕ್ಕೆ ಪಡೆತೊಂಡ ಅಲ್ತರದ ವೇಣೂರ ಜೀವನ ಕಾಲದ ಜೀವನಗೂ ಬತ್ತ ಒಂಜಿ ಕೆಮ್ಮಡನ ಬೇಲೆನ ಬೆಂದ ಯಾಜ್ಯ ಬಿತ್ತ ಸಂಬಳ ಕೊಪ್ಪೆ ಪಂದೆಂಚಿತ್ನ ಅರಸುಲು ಕೈಕಾರ ಕಡಪಿಂಚಿತ್ತಿನ ಪೊರ್ತುಗು ನೀರು ನಂಜಾಣ ದನ ಮಿತ್ತಗು ಮೂಲ ಉಂಟಾಯ ಪಂಡದ ವೇಣೂರ ಜೀವನ ಒಂಜಿ ಕಾರು ಒಂಜಿ ಕೈಟೆ ಒಂಜಿ ಗುಮ್ಮಡನ ಬೇಲೆ ಬೆಂದ ಅವಳು ರುಂಡಬಾರದ ಐತ ಚೆಕ್ಕಿನ ಕಾಲದ ಜೀವನకు ರಟ್ಟವನಂಚಿತ್ನ ಪೊರ್ತುಡು ಕಾರ್ಲದು ಬೋಲೆ ಪೋಪುಡು ಮೂಲು ಕೈಕಾರ ಕಲೆತ ಅವಳು ರುಂಡಬಾರಲೆ ಅಂತ ಪ್ರಸ್ತುತ ಸಮಯಡು ನನ್ನ ಬೆನ್ನು ತಿನ್ನ ಜನ್ಮ ಎಂತ ದಾಯಕ ಪಂಡದ ದೇವೆರಡ ಜಲಕಟ್ಟುನಂಚಿತ್ತ ಪೊರ್ತುಗು ಅಶರೀರ ವಾಣಿಯಾಪುಡು ತಂಗಡಿನ ಬರಿ ಮಲ್ಪಾಲ ನಿಕ್ಕು ಪುನರ್ಜನ್ಮನ ಯಾನು ಕೊಪ್ಪೆ ಅನ್ಪುನಂಚಿತ್ನ ವಾಕ್ಯನು ಕೆಲವೊಂದು ತಂಗಡಿನ ಬರಿಮ ಸುತಿ ಮಲ್ಪನಂಚಿತ್ತ ಪೊರ್ತುಗು ತಂಗಡಿ ಬರ್ತದೆ ಜಕ್ಕೆಡು ಪೂರ್ಣಾಗ ಓಲು ಕಂಡಿನಿ ಓಲು ಕರಿತೀನಿ ಕೆನ್ನಂಚಿತ್ತ ಪೊರ್ತುಡು ಕಂಡಿನತ್ತ ಕರಿತಿನತ್ತ ತಂಗಡಿ ಜಗತ್ತು ಮೆಚ್ಚಿನ ಚಿತ್ನ ಬೇಲೆ ಬೆಂದಿನಕ್ಕೆ ಕಾರಣದ ಭೈರವ ಸುಡವೇರೆ ಎಂಗು ಕೊನೆ ಚಿತ್ನ ಯಾಜ್ಯದ ಫಲಬಂಡ ಅಪಗಂಡ ನಮಕ್ ಮಾನವ ಜನ್ಮ ಶಾಶ್ವತ ನನ್ನ ಕಾಯ ಬಿಡ್ತು ಮಾಯಾ ಅವನ್ಗ ಪಂಡದ ಕಾವೇರಿಡ ಕನ್ಯಾತೀರ್ಥ ಮೇವೊಂದು ದೇವರಿಗೆ ಒಂಜಿ ಮುಷ್ಟಿ ಕಾಣಿಕೆಗೆ ಒಂದು ಕಾಯ ಬಿಡ್ತು ಮಾಯಾ ಅವಂಡರ್ ತಿರುಪತಿ ತಿಮ್ಮಪ್ಪ ಬೆಟ್ಟನ ಮಿತ ಅವಂಡರ್ ಪತ್ತರೆಗೆ ನಾಗರ ಪಂಚ ಜೀಟಿಗೆ ಸತ್ಯ ಜೀಟಿಗೆಯನ್ನು ಪತ್ತೊಂದು ಅಂಚನೆ ತಂಗಡಿಗೆ ನಾಗರ ಬೆತ್ತ ಕಪಟ ತಾಂತ್ರಿಕ ವಿದ್ಯೆಯನ್ನು ಕಲಿತೊಂದು ದೇವರ ದುಂಬುಡ್ದು ದೈವದ ಹೊಡೆದು ಕಾರ್ವದ ಜೀವನಕ್ಕೆ ಬರ್ತಾರೆ ಕಾರವಾಡ ನಡುವು ಪೇಂಟೆದ ದೇವರನ್ನು ಮುಂದಾವನೆ ಮತ್ತೊಂದು ಕಡೆ ಪೇಂಟೆ ಗೊತ್ತು ಕೊಡೆ ಪೇಂಟೆಗೆ ಕಲ್ಲು ನಡುವು ಪೇಂಟೆಡು ಮರಳು ಕಡ್ದು ಪೊರುಳು ತೂಪನಂಚಿತ ಪೋತುಗು ಸಾರಿ ಪಾಡ್ದು ತೂನಗ ತೋಜುಡು ಕಾರ್ಲದ ಜೀವನಕ್ಕೂ ಹೊಸ ಭೂತರು ಬೈತ ಪನ್ಪುನಂಚಿತ್ನ ವಿಚಾರ ಅಪಗಂಡ ಭೂತರು ಪತ್ತರು ಪನ್ಪುನಂಚಿತ್ನ ವಿಚಾರಗೋಸ್ಕರವಾದ ಉಪಾರ ವೈಲರಿಗೆ ಒಳಗಡೆ ಹುಡುಪೇರು ಉಪಾರ ವೈಲರ ಪತ್ತೊಂದು ಕುಂಕುಮದ ಮಂತ್ರದ ಪುಸ್ತಕವನ್ನು ಪತ್ತೊಂದು ಕಾರ್ಲದ ಜೀವನಕ್ಕೂ ಬರ್ನಗ ಎದುರು 7 ವರ್ಷದ ಮಾಣಿಯಾದ ಎದುರುಂತುವ ಒಡೆಗೆ ಪೋಪನ ಹೊಯ್ಲಾರ ಕೇನಂಚದ ಪೊರ್ತುಗು ಬತ್ತಿರಿ ಉಪಾರದು ಪೋಪಿನ ಕಾರದ ಜೀವನಗು ರಡ್ಡು ಹೊಸ ಭೂತಲು ಬೈದಾಗ ಪತ್ತಡು ಮಜ್ಜರಿ ಪಡು ಪಂಚದ ಪೊರ್ತುಗು ಪಂಚಜೀಟಿಗೆ ಬೆಚ್ಚ ಮಲ್ತದ ಆರ್ನ ಅಲ್ಲೆಗೆ ದೀಪಿಂಚಿನ ಸಮಯಡು ಪಂಚಜೀಟಿಗೆ ಬೆಚ್ಚಲು ತಡೆತರ ತೇವರಂದ ಉಪಾರ ಹೊಯ್ಲ ಊರುಗು ಬಲ್ಪನಾಗ ಅರೆಡ್ ತುಂಬುದು ಆರ್ನ ಇಲ್ಲದು ಪೊಗ್ಗುದು ಆರ್ನ ಮಾಣಿಗಿಲ ರಮಣಿಗಿಲ ಮರಳು ಪತ್ತಾವನಂಚಿನ ಸಮಯ ನಿಗಲಂಚಿತ ಶಕ್ತಿಲೊಂದು ಎನ್ನುಜಿ ಎನ್ನ ಪೇರ ಮಜ್ಜರಿಕೆ ಒಲಿಯೊಂದು ಬಲೆ ನಿಗಲೇನು ನಮ್ಮು ಎಂದು ಪಂಪನಂಚಿನ ಪೊರ್ತುಡು ಆನ ಪೇರ ಮಜ್ಜರಿಕೆ ಒಲಿಯೊಂದು ಬತ್ತಿರು ಉಪಾರದ ಕಟ್ಲೆ ಕರ್ತೊಂಡರು ಅವು ತಪ್ಪುನಗ ಕುಂಜಮೂಲ್ಯ ಕಟ್ಲೆ ಅವು ತಪ್ಪುನಗ ಬಣೋದು ಬೈಲೆ ಕ್ಷೇತ್ರ ಮಲ್ಪಾಯನಂಚಿನ ಮಹಾತ್ಮದ ಕಲೆ ಅವು ತಪ್ಪುನಗ ಬತ್ತಿ ಹಲವಾರು ಜಾಗದ ಹಲವಾರು ಕುಂಚಲು ನಿರ್ಮಿತ ಮಲ್ಪೊಂದು ಈ ಕಬ್ಬಿನಾಳದ ಮಣ್ಣುಗು ವಾರಾಡಿ ಕಾಲದ ಊರ್ದ ಉಂಬಿಟ್ಟ ಅರ್ಧ ಹೆಡಪನ್ನ ಮನುಷ್ಯ ಮಾತ್ರ ಮದೆಪ್ಪರೆಗ ಸಾಧ್ಯ ಇಲ್ಲಿ ನಾನು ರಾಜ್ಯದ ಕಲಕಲೆಪ್ಪುಡು ಒಂಟಿಗಿಂತ ಪೇರುಕೊಂಡು ಪಡೆದು ಸಂಸಾರದ ಮಧ್ಯ ಮಲ್ತಿನಂಚಿತ್ನ ನಿರ್ಧಾರ ಅವೇ ಪ್ರಕಾರವಾದ ಸರ್ಪಾಯಿ ಸನ್ನ ಜೋಡ್ಪಾಯಿ ಜೋಡಣೆ ಬರಾಯನ ಮಂಡಲ ದೀಪಾಯನ ಹೋಮ ದರ್ಪಾಯನ ಗಡಕಾಯಿ ಕೊಡಪಾಯನ ಬಂಡ ಇರ್ಪಾಯನ ಬಲಿ ಒತ್ತಾಯನ ಹೋಮ ಗೋಪಾಯ ಚಿತ್ತ ಗಂಗರಗಳು ಕೂಡ ಆಯ್ತು ಅನೇಕ ತರತ ಹೆಚ್ಚು ಕಮ್ಮಿ ದಶೋದೋಷ ದುನ್ನಬನ್ನ ಎತ್ತರಿ ಜಪ್ಪಲಿ ಬತ್ತಿ ಪರೆಗ್ಯಾವು ಒವೆಂಚೆತ್ತಲ ಗ್ರಾಮದೇವರನಂಚಿ ತೂಲ ಕುಟುಂಬದ ಭಕ್ತಿದಂಚಿ ತೂಲ ಆಕಾಶದಂತ ದೈವ ಭೂಮಂಡಲ ಕಾಲ ಭೂಮಂಡಲ ಬುಡ್ಲ ಮನೆ ಮಂಚ ಉಡಾಲ ಮನೆ ಮಂಚ ಬುಡ್ಲ ಮತ್ತನಾಳ ಪಡಲೆ ಬುಡ್ಲ ಗಿಡನಾರಪುಲ ಆಳೆತ್ತರದ ದೈವ ಗೇಳುದ್ದ ಮಾನವ ನಿಮಿತ್ತ ಪ್ರಬಲ ಒಂದು ಕೂಟ ಇಂಚಿತ್ತ ಮತ್ತರನೆಂದು ಕುಡಿದು